ಫ್ರೆಂಡ್ಸ್ ಮಾತ್ರ ನಮಸ್ಕಾರ ಇಂಚೋಳ ಮಾತೆಲ್ಲ ಅದೊಲೆ ಬಲ್ಲುಪ್ಪಗು ಏನೇನು ಗಾಡಿದ ಬರ್ತದೆ ಏನೊಂಜಿ ಪಂಡ ಈ ಕೆಲವು ಲೈಟಿಂಗ್ಸ್ ಬುಕ್ಕ ಆ ಸೀಟ್ ಕವರ್ ಇಂಚಿನ ಪೂರ ಪಾಡ್ಪೆರತ್ತ ಒಂಜಿ ಅಂಗಡಿ ಸೊ ಆಡೆಗೆ ಬರ್ತದೆ ಗಾಡಿದೊಂದು ದಾಯ ಪಂಡ ಗಾಡಿದ ಸ್ಟೈರಿಂಗ್ ಒಂಜಿ ನೀಟಾಗಿ ಒಂಜಿ ಕವರ್ ಪಾಡ್ಕ ಅಂತ ಪಂಡದು ಸೊ ಅಂಗಡಿಗೆ ಎತ್ತದೇನು ಅದಲ್ಲೇ ಈ ಒಂಜಿ ಸ್ಟೈರಿಂಗ್ ಉಂಡದ ಸಿಕ್ಕಾಪಟ್ಟೆ ಬೋರ್ ಅದುಂಡು ಪಂಡ ಖಾಲಿ ಬಂದ ನಮಕ್ ಕಂಪನಿದು ಎಂಚ ಕೊರ್ತೆರ ಅವೇ ರೀತಿ ಪಂಡ ಶೋರೂಮದ ಎಂಚ ಕೊಂತನ ಅವೇ ರೀತಿ ಉಂಡು ಎಂಚನಿದೆ. ಓಕೆ ಸೊ ದಿಕ್ಕೋಸ್ಕರ ಏನೊಂಜಿ ಸೆಲೆಕ್ಟ್ ಮಂತ್ರ ಕವರ್ ತುಲೆ ಈ ರೀತಿದ ಕವರ್ ಪಂಡ ಬ್ಲ್ಯಾಕ್ ಕಲರ್ದ ಪಂಡ ಬೇತೆ ಕಲರ್ ಅಂಡ ಈ ಗಾಡಿಗೆ ಮ್ಯಾಚ್ ಆಪ್ಜಿ ಪಂಡ ಇಂಕ್ ಬ್ಲ್ಯಾಕ್ ಕಲರ್ ಬೋಡಿತ್ತೇನೆ ಸೊ ಐಕ್ ಏನು ಬ್ಲ್ಯಾಕ್ ಕಲರ್ ಸೆಲೆಕ್ಟ್ ಮಂತೆ ಸೊ ನಾನೇನು ಫುಲ್ ಆಗ್ಲು ಇದಕ್ಕೆ ಸ್ಟಿಚ್ ಮಾಡ್ಬೋಡು ಅವನು ಇದಕ್ಕೆ ಸ್ಟಿಚ್ ಮಾಡಿರ್ತಲೆ ರೆಡ್ ಸೈಡ್ಲ ನೂಲ್ದ ಒಂಜಿ ಹೋಲ್ಸ್ ಉಂಡು ಪಂಡ ಈ ಒಂಜಿ ಹೋಲ್ಸ್ಲ ಮುಲ್ಪುಂಡತ ದಿಕ್ಲ ಬೊಕ್ಕ ಈ ಸೈಡ್ ಉತ್ತನೇ ಇಕ್ಲ ಜಾಯಿಂಟ್ ಹಾಕಿದಾಗ ಉಂತಲೆ ಇಂಚ ಈ ಒಂಜಿ ಸ್ಟೈರಿಂಗ್ ಕವರ್ ಅದು ಪುಣು ನೀಟಾದ ಸೊ ಪತ್ತೆರ ಒಂಚೂರು ಗ್ರಿಪ್ ಪುಣು ಪಂಡ ಗಾಡಿ ನಮಕ್ ಡ್ರೈವ್ ಮಲ್ಪನಾಗ ಬರ ಒಂಚೂರು ಗ್ರಿಪ್ ಆಪುನು ಐಕೋಸ್ಕರ ಏನೈತೆ ಐನು ಪಾಡುನೆ ಟಾಂಚೋಸ್ ಮಲ್ತಿನ ಕವರ್ ಒಂದು ಬರ್ತದೆ ನಮಗೆ ಬ್ಲ್ಯಾಕ್ ಕಲರ್ ಬರ್ತದೆ ನಮ್ಮ ಸ್ಟೈರಿಂಗ್ ಸ್ಟಿಚ್ ಹಾಕೋಡು ಸೇಮ್ ಇದಿಲ್ಲ ವೈಟ್ ಸಿಗುತ್ತಾ ನೋಡು ಇಲ್ಲ ಇದು ಬಂದ್ಬಿಟ್ಟು ದಾರ ಬಂದ್ಬಿಟ್ಟು ಮ್ಯಾಚಿಂಗ್ ಅಲ್ವಾ ಓಕೆ ಓಕೆ ಅಲ್ಲಿ ಎಂಚ ಪಡಪೆರ ದಾನ ಸಂಗತಿ ಇದ್ದಕ್ಕ ಆಲ್ರೆಡಿ ಪರ್ಚೇಸ್ ಮಲ್ತೆ ₹950 ಪಂಡ ಕವರ್ಗೆ ಇದರಲ್ಲಿ ಕಾರ್ಡ್ಗಳು ಒಂದಿಲ್ಲ ಸೊ ಇಂಕ್ಲಂಜಿ ಕವರ್ ಈ ರೀತಿ ಸೆಟ್ ಮಲ್ತಿದ್ದಾರೆ ಎಲ್ಲದಕ್ಕೂ ಸೇಮ್ ಅರ್ಥ ಆಗಿಲ್ಲ ಅಲ್ಲ ಎಲ್ಲ ಇದು ಸ್ಟೈರಿಂಗ್ ಸೇಮ್ ಬರುತ್ತೆ ಈ ತರ ಸ್ಟೈರಿಂಗ್ ಚಿಕ್ಕದ್ ಬರುತ್ತೆ ಅದಕ್ಕೆ ಚಿಕ್ಕದ್ ಓಕೆ ನಿಮಗೆ ಪರ್ಫೆಕ್ಟ್ ಆಗ್ತದೆ ಇದು ಸ್ಟಿಚ್ ಆಗ್ತದೆ ಸ್ಟಿಚ್ ಇದು ಕವರ್ ಫುಲ್ ಸೆಟ್ ಮಲ್ತ್ಕೊಂಡು ನೀಟ್ ಅದು ಸ್ಟಿಚ್ ಆಗ್ತದೆ ಬ್ಲಾಕಿಂಗ್ ಮಾಡೋದಂತ ಎಸ್ ಯೂಟ್ಯೂಬರ್ ನಾವು ವಿಡಿಯೋಸ್ ಎಲ್ಲ ಮಾಡ್ತೇವೆ ನೀವು ನಮ್ದು ಮಂಗಳೂರು ಸೈಡ್ ಗೊತ್ತಾ ನಿಮಗೆ ಕಾಸರಗೋಡು ಗೊತ್ತಾ ಆ ಕಡೆ ಅವರು ಕರೆಕ್ಟಾಗಿ ಮಾಡಿಬಿಡಿ ಯಾರಾದ್ರೂ ಕೇಳಿದ್ರೆ ಏನು ಹೇಳ್ಬೇಕಲ್ಲ ಇದು ಈ ರೀತಿ ಸ್ಟಿಚ್ ಹಾಕೊಡಕ್ಕೆ ಲುಕ್ ವೈಸ್ ಚೇಂಜ್ ആണ് ಫುಲ್ಲು ಕವರ್ ರೆಡ್ ಸೈಡ್ ಈ ರೀತಿ ಒಂದು ನೂಲು ಗೊತ್ತಿದ್ದಾರೆ ನೂಲ್ನ ಮತ್ತೆ ನೂಲ್ ಪಾಡ್ದು ಈ ರೀತಿ ವೈಟ್ ಕೊಡ್ತದೆ ಟೈಟ್ ಆಗ್ತದೆ ಹುಡುಗೆ ಸ್ಟಿಚ್ ಹಾಕೋದಲ್ಲೇ ಟೈರಿಂಗ್
ಸೊ ಏನು ಮೂಲೆ ಒಳ್ಳೆ ಪಂಡ ಸುಮಾರು ಪೊರ್ತಾವು ಪ್ರತಿ ಒಂಜಿ ಹೋಲ್ಸ್ಗ್ಲ ನೂಲ್ ಪಡ್ದು ಇಪ್ಪುಡಪ್ಪನು ಪಂಡ ಒಂಜಿ ಆಲ್ಮೋಸ್ಟ್ ಒಂಜಿ ಅರ್ಧ ಗಂಟೆದ ಮಿತ್ತು ಬಿಡಪ್ಪನು ಆಲ್ಮೋಸ್ಟ್ ಅರ್ಧ ಅರ್ಧ ಕಾಲ್ ಭಾಗ ಅಂದತ್ತಲು ನಲ್ಲ ಮುಕ್ಕಲ ಅಂಶ ಉಂಡು ಆತ ಮುಖನ ಒಂಜಿ ಬೇತೆ ಕಸ್ಟಮರ್ ಗಾಡಿ ತಗ್ಲಾಡು ಅತನ ಈ ಗ್ಯಾರೇಜ್ ತಗ್ಲಿ ಪೂರದಾಯ್ತು ಮಲ್ಪಿರೋದು ಬಂಡ ನಮ್ಮನ ಬೇಲೆನ ಬಿಡುದು ರೊಕ್ಕ ಒಂಜಿ ಬೇತೊಂಜಿ ಗಾಡಿ ಬರ್ತನ ಐನ್ ಬತ್ತೊಂದಿರು ದಯಪಂಡ ಅವಳೊಂಜಿ ಎಲ್ಲೇ ಬೇಲೆ ಮೀನು ಆದುತ್ತನ ಐನ್ಲ ಮಲ್ಪೊಳಿಂದ ಬಂಡದು ಸೊ ಅಗ್ಲ ಒಂಜಿ ಎಲ್ಲಿ ಒಂಜಿ ಒಂಜಿ ಟ್ರಿಕ್ ಅವು ಸೊ ಒಂದಿನ ಅರ್ಧ ಮಂತ್ ಇಡ್ತಾರತ ಆಮೇಲೆ ಇದ್ರೆ ಅರ್ಧ ಮಂತ್ ದೀತೇವೆ ನಮಗೆ ದಾಲ ಮಂತಿರ ಅಜ್ಜಿ ಪಂಡ ನಮ್ಮ ಜನ ಸ್ಟಿಚ್ ನಮ್ಗೆ ಹಾಕೊಳ್ಳಿ ಬಟ್ ಅಜ್ಜಿ ಮಂತ್ರ ನೀಟಾಗಿ ದುಚ್ಚನ ಮಾಡದು ಸೊ ನಮ್ಮ ನಾನು ಒಂಚಿನ ಹೋಯ್ಯ ನಾನು ಮುಗಿತಿದೆ ಹೋಗಲ್ಲ ಆತ ಬರ್ತಾರಾಗದಲೆ ಅವಳೊಂಜಿ ಕಾರ್ ಗಾಡಿ ಬರ್ತಾನೆ ಸೊ ಐದು ಸರಿ ಮಲ್ತಿದ್ದ ನಮ್ಮ ಬೇಲೆ ಆಡೋಣ ನಮ್ಮ ಚೂರು ಕಾಪಾಡಪ್ಪಣ ಈ ಗ್ಯಾರೇಜ್ ಅಲ್ಪ ಬುಕ್ ಟೈಲರ್ನಲ್ಪ ಪೂರ ಪಂಡ ಇಂಚಾದ ಪಂಡ ಕೆಲವೊಂದು ಸರ್ತಿ ಬೇತೊಂಜಿ ಕಸ್ಟಮರ್ ಬರ್ಪಣ ಹಿಂದುಪ್ಪಣ ಆಫೀಸ್ ರಜಾ ಎಲ್ಲ ಇರುತ್ತಲ್ಲ ಬರ್ತಾ ಇರ್ತಾರೆ. ನಮ್ ಕೂಡ ಅದೇ ರಜೆ ಇರುತ್ತೆ ಅದಕ್ಕೆ ಬಂದಿದೆ ನಾನು. ಅಂದ್ರೆ ಇವಾಗೆಲ್ಲ ಕ್ಲಿಯರ್ ಮಾಡಿ ಗಾಡಿ ವಾಶ್ ಕೊಡ್ಬೇಕಂತ ಪ್ಲಾನ್ ಮಾಡಿದ್ ನಾನು. ಓಕೆ ಆನ್ ಕಾರ್ ನಮ್ಮ ಹತ್ರ ಅದು ಬರಲ್ಲ. ಹಲೋ Canzara buona già poi ne prenderà pensi una freedom di questi Hey oh kaya ka to kera bawa de raga ಫೈನಲ್ ಅದು ಸ್ಟೇರಿಂಗ್ ಕವರ್ ಕಂಪ್ಲೀಟ್ ಆಗುತ್ತದೆ ಈ ರೀತಿ ಲುಕ್ ತೋಜೊಂದುಂಡು.